ಬರಡೆ ಚಪ್ಪಾಳೆ ಬರಡಾಗಲಿ ಡ್ಯಾನ್ಸ್ ಮಾಡ್ಕೊಂಡಿಲ್ಲ ಚಪ್ಪಾಳೆ ಬರೋದಂತ ಖುಷಿ ಆಗ್ಬಿಡು ಟ್ರೈ ಮಾಡ್ತೀವಿ ಹಾ ನಮಾಮಿ ನಮಾಮಿ ಈಶ್ವರ ನಾಟ್ಯ ಪೂಜಿತಂ ನಮಾಮಿ ನಮಾಮಿ ಶಂಕರ ಪಾದ ವಂದಿತಂ. ಥ್ಯಾಂಕ್ ಯು ಮಾತಾಡ ಬ್ಲಾಸ್ಟ್ ಲೈಟ್ ಆಫ್ ಮಾಡ್ಕೊಳ್ಳಿ ನಾನು ಎಸ್ ಶುಭ ತುಳುನಾಡದ ಸಂಸ್ಕೃತಿ ಬತ್ತಿನ ಬೆಣ್ಣೀರ್ನಾಗ್ಲೇನೆ ಮೋಕೆ ಎತ್ಕೊಂಡ್ಲೇರು ನಮ್ಮ ಹಿರಿಯರು ಸೂಪರ್. ವೆಲ್ಕಮ್ ಬ್ಯಾಕ್ ನಮ್ಮನಿ ಅಚ್ಚರಗಟ್ಟೆ ಮೇಂದಿಲಂಚಿ ವೇದ ಮುಲ್ಪ ಪ್ರೋಗ್ರಾಮು ಫೇಕ್ ನಮ್ಮನೆ ಬೊಕ್ಕ ಸೌಂಡ್ ಲೈಟಿಂಗ್ ನಮ್ಮ ಸಚಿವನ್ನೇ ಐದು ಬೊಕ್ಕ ಮುಲ್ಪ ಹೊಸ ನಮ್ಮನ ಗೆಸ್ಟ್ ಲೇರ್ ಅರೇನು ಬೊಕ್ಕ ಏನು ತುಚ್ಛನಿಕ್ಲಿ ಸೊ ಐಕ್ ತುಂಬ ಆಯರ್ ಮತ್ತು ಫಸ್ಟ್ ಟೈಮ್ ನಮ್ಮ ಬ್ಲಾಗ್ ತೊಗೊಂಡಲ್ಲ ಮತ್ತು ಸಬ್ಸ್ಕ್ರೈಬ್ ಮಾಡ್ಲಿ ಸೊ ಬಲೆ ಹಂಚಿ ನಮ್ಮ ಗೆಸ್ಟ್ ಬರ್ತೇ ಇರುತ್ತೆ ಮುಲ್ಪ ಬರೋದಿಲ್ಲ ನಾವು ಸಂಡೇ ಎಂಜಲ್ಲ ರೀ ಸರ್ ಏನೆಲ್ಲ ಬಿಸಿ ಬಿಸಿ ಬೇಲೆ ಬಗ್ಗೆ ಎಲ್ಲ ಬೇಲೆ ಆಡು ಇಂಥ ಒಂಜಿ ಮದ್ರಿಂಗದ ಫಂಕ್ಷನ್ಗೆ ನೇರು ಡಿ ಸಿ ಆದಿಲ್ಲೇರು ಯಾನಂಗೆ ಎಲ್ಲಿ ಎಮ್ ಸಿ ಆದಿಲ್ಲ ಕಾರ್ಯಕ್ರಮ ರೈಸ್ ಅದು ಗೊರ್ಕಾರ ಅರ್ಜನ್ ಅದ ರೈಸಾಗ ಕಬಾಬುಂಡಿಗೆನಾ ಕಬಾಬು ದಾದ ಮೇರ ಎಮ್ ಸಿ ತುಲೆ ನಮ್ಮ ಬ್ಲಾಗ್ ಇಡೆ ಬಾಳ್ಗ ಪಾಡು ವೀಡಿಯೋ ಬಲ್ಪ್ ರಂಜು ಬಲ್ತು ಓಕೆ ಎಂಜಲ್ಲಾರು ಮಾತಿರಲ್ಲ ಸೌಖ್ಯ ಅದ ಮಾತಿರಲ್ಲ ಇದು ನಾವು ಇನ್ನ ಯೂಟ್ಯೂಬ್ ಚಾನಲ್ ಅಭಿಜಿತ್ ಮಾರ್ನಾಡು ಭಯಂಕರ ವೀಡಿಯೋಸ್ ಕೂಡ ಬರೋದು ಮಾತೆಲ್ಲ ತೋದವರ ಲೈಕ್ ಮಲ್ಪೆ ಸಬ್ಸ್ಕ್ರೈಬ್ ಮಲ್ಪೆ ಬರೆಯಲ್ಲ ಎಸ್ ಪೋಯ್ ನಮ್ಮ ಐತೆ ಸ್ಪಾಟಿಗೆ ಹೋಗಿ ತುಳುನಾಡದ ಸಂಸ್ಕೃತಿ ಬತ್ತಿನ ಬೆಣ್ಣೀರ್ನಾಗ್ಲೇನೆ ಮೋಕೆ ಎತ್ಕೊಂಡ್ಲೇರು ನಮ್ಮ ಹಿರಿಯರು ಸೂಪರ್ ಇನ್ನ ತುತ್ತೈತೆ ಬಾರಿ ಶೋಕುಂಡ ಸೂಪರ್ ವೆರಿ ನೈಸ್ ಥ್ಯಾಂಕ್ ಯು. ಉಲ ಹಿಡಿತನ ಇಲ್ಲದ ಉಲ ಹಿಡಿತನ ಬೆಣ್ಣೀರ್ನಾಗ್ಲಿ ದಯಮಂತದ ಪಿದಡು ಬಾಡ್ದನ ಚಾರಡು ಬರ್ತದ ಒಲಗೌಡು ಬಂದು ಬೆಣ್ಣೆ ಬರ್ತದಲ್ಲ ದಯಮಂತದ ಪಿರೋಡಿತನ ಬೆಣ್ಣೀರ್ನಾಗ್ಲಿ ಒಂಚೂರು ಎದುರು ಬರ್ತನ ಕಾರ್ಯಕ್ರಮ ಶುರು ಮಲ್ಪರ ನಾವು ಅಪ್ಪಡು ದಯಮಂತದ ಸಿಟೌಟ್ ಹೊಡ್ಕೊಳ್ಳೊಂದಿತ್ತನಾಗ್ಲಿ ದಯಮಂತದ ಮೂಲ ಬರ್ತದ ಕುಲ್ಲಗ ಮಾತಿರ್ಲ ದೊಡ್ಡ ನಕ್ಲು ದಯಮಂತದ ಮೂಲ ಬರ್ತದ ಕುಲ್ಲಗ ಎಸ್ ಬಲೆ ಮಾತಿರ್ಲ ಎದುರು ಬರ್ತದ ಕುಲ್ಲಗ ಮಾತಿರ್ಲ ನಮ್ಮ ತುಳುನಾಡ ನಮಸ್ಕಾರಕ್ಕೆ ಎಂಡ ಪ್ರತಿ ನಮಸ್ಕಾರ ಕೊಡ್ಪೇರು ಮಾತಿರ್ಲ ನಮಸ್ಕಾರ ಅವನಂದಿಲ್ಲ ಮಾತಿರ್ಲ ನಮಸ್ಕಾರ ಪಂಡ ಖುಷಿ ಹಾಪಡು ಮಾತಿರ್ಲ ನಮಸ್ಕಾರ ಯಾನ್ ಕೈದೆತ್ತು ನಮಸ್ಕಾರ ಬಣ್ಣ ನಿಕ್ಲಿ ಕೈದೆತ್ತು ಬೇದ ಬೇತ ಹಾಪುಂಡು ಓಕೆ ಮಾತೆಲ್ಲ ಕೈದೆರ್ತದ ಒಂಜಿ ನಮಸ್ಕಾರ ಬಣ್ಣ ಖುಷಿ ಹಾಪುಂಡು ಕಾರ್ಯಕ್ರಮ ನಮ್ಮ ಶುರು ಮಲ್ಪುಗ ಮಾತಿರ್ಲ ನಮಸ್ಕಾರ ವಾವ್ ಮಾರಿ ಪೊರ್ಲು ತೋಜೊಂದುಲ್ಲ ರೀನಿತ ಅಮಿತ ನನ್ನ ಮದುರೆಗೆ ವೈದ್ಯ ನಂಚಿನ ಮಾದ ಬಿಣ್ಣೇರೆಲ್ಲ ಮೋಕೆಡೆ ಎದ್ಕೊಂಡೊಂದು ಪಂಚವರ್ಣದ ಮಣ್ಣು ನಾಗನಡೆ ಸರ್ಪಚಿಡೆ ಬಲಿಪ ಬಾಯಿದ ಕಣ್ಣ ಅಂಚಿತನ ಪರಮ ಪವಿತ್ರವಾಯಿನ ಅಂಚಿನ ನಾಡು ಉಪ್ಪಂದು ಕೇಂಡ ಅವು ನಮ್ಮ ತುಳುವನಾಡಿಗೆ ಅಂಚಿತನ ತುಳುವನಾಡು ಮುಕ್ಕೋಟಿ ದೇವರಿನ ಸುಗಿತೊಂದು ಸಂಸ್ಕಾರ ಸಂಸ್ಕೃತಿನ ಲೋಕಕ್ಕೂ ಪರಡೊಂದು ಬದುಕದ ಮೂಲ ಅರ್ಥಕಲ್ಪೈನಂಚಿನ ಧರ್ಮ ಉಪ್ಪಂದು ಕೇಂಡ ಅವು ನಮ್ಮ ಸನಾತನ ಹಿಂದೂ ಧರ್ಮಗೆ ಅಂಚಿತನ ಹಿಂದೂ ಧರ್ಮಡು ಉವೇ ಕಾರ್ಯಕ್ರಮ ಬಾರಿ ಪೊರ್ಲುಡು ಶುರುವಾದ ಬಾರಿ ಪೊರ್ಲುಡು ಮುಗಿತಲಾವಡು ನಿಂತನ ನಮ್ಮ ನಮ್ಮಿನಂಚಿನ ಆನೆ ಮೋಣಿದ ಮಲ್ಲ ಬಂಜಿದ ಕಿಣ್ಯ ಕಣ್ಣಿದ ವಿಘ್ನ ವಿನಾಶಕ ದೇವರಿನ ಸುಗಿಪುನಂಚಿನ ಒಂಜಿ ಪದ್ಧತಿ ಅಂಚನೆ ಇವೊಂಜಿ ಪುರ್ತುಗು ಗಣಪತಿ ದೇವರಿನ ಸ್ತುತಿ ಮಲ್ತದ ಅಂಚನೆ ತುಳುನಾಡು ಕಾಪುದಿತ್ತು ಕಾತೊಂದು ಬರ್ಪುನಂಚಿನ ಮಾತಾ ದೈವದೇವರನ ಪಾದುಗ ಅಡ್ಡ ಬರೊಂದು ಅಂಚನೆ ಈ ಊರುಡು ಈ ಜಾಗದ ನೆಲೆಯ ಅಂಚಿನ ಮಾತಾ ದೈವದೇವರನ ಪಾದುಗ ಅಡ್ಡ ಬರೊಂದು ಈ ಒಂಜಿ ಮಣ್ಣಡು ಈ ಒಂಜಿ ಇಲ್ಲದ ಜಾಲಡು ಕೊರಗಜ್ಜ ದೇವರನ ಒಂಜಿ ಸುಗಿಪು ನಂಚಿನ ಒಂಜಿ ಭಾಗ್ಯ ದಮಲ್ತದವರ ಎನ್ನ ಪುದರ್ ಉಮೇಶ್ ಕೋಟಿ ಅನ್ನುವ ಪದ ಹೆಂಗೋರ ಜೋರದ ತಾಟಿದ ಮೋಕಿ ಎತ್ಕೊಂಡು ಅಂತ ಬಾರಿ ಖುಷಿ ಆಗ್ಬೋದು ಮಾತೆಲ್ಲರ ಜೋರಾದ ಥ್ಯಾಂಕ್ ಯು ಸೊ ಮಚ್ ಥ್ಯಾಂಕ್ ಯು
Yes, welcome ಅಂತಂದಲ್ಲ ನಮ್ಮ ಇನ್ನಿತ ಮದ್ಮೇರೆ ಅವಿತಣ್ಣ ಥ್ಯಾಂಕ್ ಯು ಮ್ಯೂಸಿಕ್ ಬರ್ ಎಸ್ ಮಾದಲ್ಲ ಎಂಜಾಯ್ ಮಾಡ್ಬಿಡಿ ತುಕ ಎವ್ರಿಬಾಡಿ ವೆರಿ ನೈಸ್ ಶುಭ ಮಾದಲ್ಲ Thank you. Madala blast light one off one boli nana. Yes. Super. Okay. Sir balle. All barde balle. Okay. Huh? Yes. Super. Super. Ira budare? Balle sir. Vedike balle. Yes. Rajesh anni onje answer kotte Rajesh anna gora jora chappali barda Madala jora adu. Yes. Madala jora adu. Yes. Yes. Okay. Bari shokada prize. ಓಕೆ ನಿಂಗೆ ಮಾತಿರಲ್ಲ ಚೂರು ಸೈಲೆಂಟ್ ಇತ್ತಲ್ಲ ಖುಷಿ ಹಾಕ್ಬಿಟ್ಟು ಒಂದು ಗಿಫ್ಟ್ ಐಫೋನ್ 16 Pro Max ಐಫೋನ್ 16 Pro ಅಮಿತಾನ್ನೇ ಬರೋ ಒಯ್ಕಿಲ್ಲ ಕಮ್ಮಿ ಮಲ್ದಿದ್ದೀರಿ ಪತ್ರಕ್ಲೆ ಮಾತಿರಗ್ಲ ಐಫೋನ್ ಬರೋದಿಲ್ಲ ಓಕೆ ಊರಿಡಿಕ ಸುತ್ತು ಸರಿ ಇರ ಬುದಾರೆ ರಾಜೇಶ್ ಅನ್ನ ಬರೋ ಜೋರ ಚಪ್ಪಲಿ ಬರಲಿ ಮಾತಿಲ್ಲ ಜೋರಿಟ ಬಲ್ಲಿ ತೋಜರ್ಗೆ ಮಾತಿಲ್ಲ ಓಕೆ ರಾಜೇಶ್ ಅನ್ನ ಊರಿಡಿಕ ಸುತ್ತು ಬತ್ತದ ಮೂಲಿಗೆ ಸೇರಂಚಿನ ವಸ್ತು ದಾದಿ ಪೋಸ್ಟ್ ಕವರ್ ಅವು ಎಂಚ ಬಂತಾರೆ ಅವು ಪೂರ ತಿರ್ಗದು ಊರಿಗೆ ಪೂರ ಹೋದ್ ದುಂಬು ಪೋಸ್ಟರ್ ಬರೋದಿತ್ತು ನಾನು ಬೊಕ್ಕ ಓದುದು ನಮ್ಮ ಅಕ್ಕಡೊಂದಿತ್ತ ಅದೇ ಕರೆಕ್ಟ್ ಕರೆಕ್ಟಾ ರೈಟ್ ಆನ್ಸರಾ ರೈಟಾ ರೈಟ್ ಅನ್ನಿತ್ತು ಒಂಜಿ ನಂಜಿಡಲ್ಲ ಚಪ್ಪಲೆ ಬೊಟ್ಲಿ ಅದ ಜೋರಾದ ಓಕೆ ಅಂಜತ್ತು ಮುರಡೊಂಜಿ ಕಾರ್ಯಕ್ರಮ ಬೋದಿತ್ತೇನೆ ಮುಲ್ಪ ಕೆಲವು ಎಡೆಡ್ಡೆಗೆ ಆನ್ಸರ್ ಕೊಡ್ತಾರೆ ಮುರ ಬಾಯಿ ಬಿಡ್ರ ಒಂದು ಜಾತಿ ಲಿಪ್ಸ್ಟಿಕ್ ಬಾರ್ದಾರೆ ಓಕೆ ಏನ ಬುದಾರೆ ಏನ ಬುದಾರೆ ಪೂಜ್ಯ ಏನ ಬುದಾರೆ ಶ್ರೇಜ ನಿಗಮ್ ಶ್ರೀಶ್ ಏನ ಬುದಾರೆ ನಿಶಾನ್ ಪ್ರೇಕ್ಷ ಶ್ರೀಶ್ ಓಕೆ ಓಕೆ ನಿಖಿಲ್ ಅಲ್ಪ ಸರ್ಬತ್ ಬರಿಯಾರ ಸರ್ಬತ್ ಬರಿಯಾರ ಓಕೆ ಬೈದನಂಚಿನ ಬಿಣ್ಣೇರ್ನಾಗ್ಲಿ ಅವರ ಮಾತೆರೆಗಳ ಕೈ ಮುಗಿದ ನಮಸ್ಕಾರ ಮಲ್ಪಕ ಮಾತೆಲ್ಲ ಕೈ ಮುಗಿದಿಂಚ ಕೈ ಮುಗಿಯೋಡಿ ಇಂಚ ಮಾತೆಲ್ಲ ಓಕೆ ಓಕೆ ನಮ್ಮ ಬ್ರಿಟಿಷರ್ ಬುಡ್ದು ಬೈನಂಚಿನ ಒಂಜಿ ಹಾಯ್ ಎಂದುಂಟು ಮಾತೆಲ್ಲ ಅವರ ಹಾಯ್ ಮಲ್ಪಕ ಕೈದಿರ್ತದೆ ಮಾತೆಲ್ಲ ಓಕೆ ಏಮಿರಲ್ಲ ನಿಖಿಲ್ ಗೇಮ್ಸ್ ಡುಲ್ಲರ ಓಕೆ ಹಾಯ್ ಮಲ್ಪಲೆ ಮಾತೆಲ್ಲ ಅವರ ಜೋರಾದ ಹಾಯ್ ಎಂದು ವಾಯ್ಸ್ಲ ಬರೋಡು ನಿಖಿಲ್ 3 2 1 ಸ್ಟಾರ್ಟ್ ನಲ್ಲ ಜೋರ ಶಬ್ದ ಬರೋಡು 3 2 1 ಸ್ಟಾರ್ಟ್ ನಿಖಿಲ್ ಒಂಚೂರು ಕೈದಿರ್ತ ಹಾಯ್ ಬಾಯ್ ಬಂಡ ಜೋಕ್ಲೆ ಖುಷಿ ಅಪ್ಪ ಓಕೆ ಅಕ್ಲೈತ ಕೈದಿರ್ಪೇರು ನಿಖಿಲ್ ಕೈದಿರ್ತನಗ ಓಕೆ 3 2 1 ಸ್ಟಾರ್ಟ್ ಹಂಗ ನೋಡಿಗೆ ಒತ್ಲೆ ಕಾಣಿ ಹಿಂಗೆ ಸತ್ಯ ಅಂದೆ ಓಕೆ ಜೋಕ್ ಮ್ಯೂಸಿಕ್ ಪಾಡುವ ಈಗ ನಿಖಿಲ್ ಭರತನಾಟ್ಯ ಮಾಡ್ಬಿಡು ಏರ್ ಶೋ ಕನ್ನಡ ಪ್ರೈಸ್ ಎಸ್ ಒಂಚೂರು ಮೂವ್ ಮಲ್ಪ್ಲೇ ಪದ್ಯ ಓಕೆ 3 2 1 ಸ್ಟಾರ್ಟ್ ವಾಲ್ಯೂಮ್ ಕೊಡ್ಲಿ ವಾಲ್ಯೂಮ್ ಮಾನಿಟರ್ ವಾಲ್ಯೂಮ್ ಕೊಡ್ಲಿ ಎಸ್ ಪ್ರೈಮಲ್ ಪ್ಲೇ ಎಸ್ ಬರಡೆ ಚಪ್ಪಾಳೆ ಬರಡಾಗಲಿ ಡ್ಯಾನ್ಸ್ ಮಾಡ್ಲಿಕ್ಕಿಲ್ಲ ಚಪ್ಪಾಳೆ ಬರೋದಂತ ಖುಷಿ ಆಗ್ಬಿಡು ಪ್ರೈಮಲ್ ಪ್ಲೇ ಹಾ ನಮಾಮಿ ನಮಾಮಿ ಈಶ್ವರ ನಾಟ್ಯ ಪೂಜಿತಂ ನಮಾಮಿ ನಮಾಮಿ ಶಂಕರ ಪಾದ ವಂದಿತಂ ಅಂದಿರಲು ನಾದಂ ತೋಂತನಂ ಪಾದಮುರಲಾಸ್ಯಂ ಧೀಂತನಂ ಸಂಗೀತ ಸಾಹಿತ್ಯ ಚಪ್ಪಾಳೆ ಬರಡೆ ನಂತರ ಕೌಂಟ್ ಎಬ್ರು ಪಾಡಿ ಶುಭ ರಾಗಂ ತಾಳಂ ನಾಟ್ಯಂ ನಟರಾಜ ಸುಂದರಂ ನಾದಂ ವೇದಂ ಕಾವ್ಯಂ ನಟರಾಜ ಸುಮಧುರಂ ನಮ್ಮ ವೇಣೂರ್ ದಂಚಿದಾಕಲ ಅಂಚನೆ ಅಂಡಿಂಚದಾಕಲ ಒಂಜಿ ಬಾರಿ ಶೋಕದ ಪಿಕ್ಚರ್ ರೆಡಿ ಮಲ್ದೇರು ದಸ್ಕತ್ ಬಂದ್ಬಿಡ ಮೂವಿ ದಯಮಲ್ತದ ಮಾತೆಲ್ಲ ಟಾಕೀಸ್ ಗೆಬೋದು ತೂವೋಡು ಬಂದಕ್ಕೆ ಏನೊಂದಿಲ್ಲ ಮಾತಾ ಬಿನ್ನೇರ್ ನಕ್ಲಿನ ತೋರಿಪೇರು ಓಕೆ ಈ ದಸ್ಕತ್ ಮೂವಿ ನಿಖಿಲ್ ತೂತಿಜಾರ್ನ ಬಾರಿ ಶೋಕೊಂಡು ತುಳುನಾಡದ ಆಚಾರ ವಿಚಾರನ ಒಂದು ಇದೆರ್ತು ಬತ್ತನಂಚಿನ ಫಿಲ್ಮ್ ದಯಮಲ್ತ ತೂಲೆ ತೂ ಬರದೆ ಓಕೆ ಥ್ಯಾಂಕ್ ಯು ನನ್ನ ಇಪ್ಪನ್ ಮುಲ್ಪ ಐಕಿ ಚಪ್ಪಾಳೆ ಕೊರಡಮ್ಮ ಮಾತೆಲ್ಲ ಓಕೆ ಸರಿ ಬಲೆ ಇದೆ ಬಲೆ ಓಕೆ
33 ವರ್ಷೋಡು ಮೇರೆ ನೀರು ಒಲ್ಪ ತೊಯ್ನಂದಿಗೆ ನೆನಪುಂಡೆ ಓಲ ತೂತಿ ಇಲ್ಲಡೆ ಅದನ್ನ ಇಲ್ಲ ಇರ್ ತೂವರ ಪೊಯ್ನದೆ ತೂವರು ಹೋಯಿ ಹಿಡ್ದುಂಬಲ್ಲ ತೂತಿಜಾರು ಓಕೆ ಬಾರಿ ಖುಷಿ ಆಪುಂಡು ಒಲು ಅವು ಬೋಡು ಹಿಡ್ದುಂಬ ಒಲ್ಪ ತೂತಾರ ಬಲ್ಲೆ ಅವು ಗಂಜಿ ಹೊಟ್ಟಟ್ಟು ಗಂಜಿ ಸ್ವಲ್ಪ ಸರ್ ಗಂಜಿ ಊಟ ಗಂಜಿ ಮಾತಾಡ ಎಂಚದು ನೀವು ಇಲ್ಲ ಹೋಯಿ ತೂವರೆ ಗಂಜಿ ಮಾತಾಡ್ತು ಇಲ್ಲಿ ಓಕೆ ಅರಡ 33 ವರ್ಷ ಇನ್ನು ಮದ್ವೆ ಆದ ಅರಡ ಮಸ್ತ್ ಇಷ್ಟ ಆಪನ ಅಂಚಿನ ಒಂಜಿ ಗುಣ ಇತ್ತಿನ ದಾದ ಗೀತಕ್ಕಡ ಮಸ್ತ್ ಒಂಜಿ ಇಷ್ಟ ಆಪಿನ ಗುಣ ದಾದ ಇರಿ ನನ್ನ ಮಾತು ವಿಷಯಗಳ ಎಡ್ಡೇನೆ ಓಕೆ ದಾದ ಮಸ್ತ್ ಗುಣ ಮಸ್ತ್ ನಾವು ವೀಟ್ಲ ಅದರ ಪಿರೆಂಚ್ ಓಕೆ ವೈಟ್ಲ ಇದ್ದ ಹೇಗಿದೆ ಬರಕ ಹೌದಲ್ಲ ಇಡಬಲ್ಲಿ ಓಕೆ ಗೀತಕ್ಕ ಮರಿಗೆ ಮಸ್ತ್ ಇಷ್ಟ ಆಪನ ಅಂಚಿನ ಒಂಜಿ ತಿಂಡಿ ತಿನಸ ಎಂತಿನ ದಾದ ಒಣಸೆ ಅತ್ತ ಒಂಜಿ ಇಷ್ಟ ಆಪನ ಅಂಚಿನ ಕೋರಿಯ ಮೀನಾ ಓ ಕೋರಿ ಇಟಿ ತಿನ್ಪೇರ ಕಾರಣ ಅಕ್ಲ ತಿಪ್ಪೇರು ಇನಿತ ಬಾರಿ ಶೋಕದ ಡೆಕೋರೇಷನ್ ಇತ್ತು ಬಾರಿ ಪೊರ್ಲು ತೋಜ ಬಂದಂಡ ನಮ್ಮ ಸಾಯಿ ಡೆಕೋರೇಷನ್ ಅಣ್ಣನಗಳು ಅಣ್ಣವಲ್ಲೇರು ಸಿರಜನ್ನೆ ಅರಿಗ್ಲವರ ಜೋರ ಚಪ್ಪಾಳೆ ಗೊಲ್ಲೆ ಸಾಯಿ ಡೆಕೋರೇಷನ್ ಈತ ಶೋಕಾದ ಡೆಕೋರೇಷನ್ ಮಲ್ದೇರು ಸಾಯಿ ಡೆಕೋರೇಷನ್ ನಮ್ಮ ಸಿರಜನಗ ಸೊಲ್ಮೇಲು ಅಂಚನೆ ನಮ್ಮ ಮುಲ್ಪ ಬಾರಿ ಶೋಕು ನೆಕ್ಸ್ಟ್ ಮನಸಾಯಿನ ದೋಕೆ ನಮ್ಮ ನಲಿಪ ಅವರ ಡಿಜೆ ದಾರು ಡಿಜೆ ಅಭಿ ಅರೆಗ್ಲವರ ಜೋರ ಚಪ್ಪಾಳೆ ಗೊಲ್ಲೆ ಮಾದೆಲ್ಲ ನಮಗೆ ಮ್ಯೂಸಿಕ್ ವರ್ಕ್ ಅಂಚನೆ ಸೌಂಡ್ ಅಶ್ವಿನ್ ಸೌಂಡ್ಸ್ ನಮ್ಮ ಅಶ್ವಿನ್ ಅಣ್ಣೆ ಒಳ್ಳೆಯರು ಆಪರೇಟರ್ ಬಾರಿ ಶೋಕದ ಸೌಂಡ್ಸ್ ಅರೆಗ್ಲವರ ಜೋರ ಚಪ್ಪಾಳೆ ಬರ್ಕ ಮಾತೆಲ್ಲ ಅಂಚನೆ ನಮ್ಮ ತೇಯಿಪುನಾಗ ನಮ್ಮ ಕಡೆ ಬರ್ಪುನಕ್ಲು ಪಂಡ ಏರ್ ಪಂಡ ಏರು ನಮ್ಮ ಮಸ್ತ್ ತೆಲ್ತೊಂದಿಪ್ಪನ ನಮ್ಮ ಕಡೆ ಏರ್ ಬರ್ಪೇರು ತೆಲ್ತೊಂದಿಪ್ಪನಾಗ ಏರ್ ಬರ್ಪೇರು ಒಂದು ಫೋಕಸ್ ಆಪುಂಡು ಏರು ಫೋಟೋಗ್ರಾಫರ್ ಬೊಕ್ಕ ವಿಡಿಯೋಗ್ರಾಫರ್ ಮೂರು 2 ಜನ ಅಣ್ಣನಗಲೇರು ಅಣ್ಣ ಲಕ್ಕದೊಂದಲೆ ಪಾಪ ಆಕ್ಲು ಒಂದು ಲಾಸ್ಟ್ ಮಟ್ಟಲ್ಲಿ ನಿಂಕಲ ತಿಲಿಕೆ ನಿರೀಕ್ಷೆ ಮಂತೊಂದಿಪ್ಪೇರು ಆಕ್ಲಿಗೆ ಜೋರಾದ ಚಪ್ಪಲೆ ಬರ್ಕ ಮಾತೆಲ್ಲವರು ಜೋರಾದ ಅಂಜನೆ ಬಾರಿ ಶೋಕದ ಅಲ್ಪ ಸಮುದ್ರ ಡೆಕೋರೇಷನ್ ಎಸ್ ಬಾರಿ ಸಾರಿ ಕ್ಯಾಟ್ರಿಂಗ್ ಬಾರಿ ಶೋಕದ ಕ್ಯಾಟ್ರಿಂಗ್ ಇದ್ದ ಬಳಸನಂಚಿನ ಮಾತ ಜವನೇರಿಗ್ಲವರ ಜೋರದ ಚಪ್ಪಲಿ ಬರೀ ಮಾತೆಲ್ಲ ಎಸ್ ಥ್ಯಾಂಕ್ ಯು ಕಡೆಯಿಂದ ಗೇಮ್ಸ್ ಮಾತಿರಿಗ್ಲ ಬರ್ತದ ಪಾರ್ಟಿಸಿಪೇಟ್ ಮಲ್ಪರ ಅಪ್ಪಜಿ ಎಸ್ ಬ್ರೆಜಿಲ್ ರೆಡಿಯಾ ಬ್ರೆಜಿಲ್ ಓಕೆ ಮಾತೆಲ್ಲವರ ರಡ್ಡು ಕೈ ಮಿತ್ ಮಲ್ಪೊಲಿಯಾ ಮಾತೆಲ್ಲ ಎಸ್ ಪಿರೋಡ್ ಇತ್ತನಕ್ಲ ಮಾತೆಲ್ಲ ಗುಲ್ದನಕ್ಲ ಮಾತೆಲ್ಲ ಮಿತ್ ಕೈ ಮಿತ್ ಮಲ್ಪೊಲಿಯಾ ಎಸ್ ದಾಗನ್ ಬನ್ ಪ್ಯಾನ್ ಓಕೆ ರೆಡಿಯಾ ಒಂಚೂರು ಕೈ ತಿರ್ತು ಬಾಳೆ ಹೊರ ಕೈ ಬಿಡ್ತಿತ್ತು ಬಾಳೆ ಎಸ್ ದಾಗನ್ ಫನ್ ಪ್ಯಾನ್ ಜೋಕ್ಲೆ ವೈರ್ ಜಾಗಿರ್ತು everybody ಬಡ ವಾಲ್ಯೂಮ್ ಅಂದ್ರೆ ಚಪ್ಪಲಿ ಕೊಟ್ಟು ನೋಡಿ ಬಾಬಾ Thank you so much. Thank you. ಕಡೆ ತಗೊಂಡ್ಜಿಕ್ಕೆ ಏನಂದಿಲ್ಲ ಮಾಡು ಪೊಲೀಸ್ ಅಗ್ಲಪಾದನ್ನು ಹೊರಡುತ್ತೆ ದಾದ ಒಂದೊಂದು ಓಕೆ 3 2 1 ಬಂದ್ಬೆ ಮಾತೆಲ್ಲವರ ಬಬ್ಬು ಬಿರಾದ ಜವನೀರ್ ನಕ್ಲವರ ಬಬ್ಬು ಜಾಸ್ತಿ ಬಾಜನ ಸೌಂಡ್ ಬರ್ಬಿಡು ಓಕೆ 3 2 1 ಸ್ಟಾರ್ಟ್ ಈತ ಜನ ಟೀತೇನಾ ನನ್ನ ಮನಸ್ಸಿಗೆ ಎಸ್ ಅವರ ಲಾಸ್ಟ್ ಕೌಂಟ್ ಡೌನ್ ಕೊಡ್ಬೆ ಮಾತೆಲ್ಲ ತಲೆ ವಿಡಿಯೋದಾರ ರೆಡಿಯಲ್ಲಿರು ಎಸ್ ಎಂಗಲ ರೆಡಿ ವಿಡಿಯೋ ಮಲ್ಪರ ಓಕೆ 3 2 1 ಸ್ಟಾರ್ಟ್ ಎವ್ರಿ ಗೋ ಓಕೆ ಸೂಪರ್ ಓಕೆ ಇತ್ತೆ ಚಪ್ಪಾಳೆ ಬಿಸಿಲ್ ಬೊಬ್ಬ ವಿಸಿಲ್ 7 5 3 1 ಮ್ಯೂಸಿಕ್ ಒಂದು ಡ್ಯಾನ್ಸ್ ಬಂದು super ಚಪ್ಪಾಳೆ ಮಾಡಿ ಗುರುವಿಂದ ಜೋರ ಚಪ್ಪಾಳೆ ಮಾಡಿ ನೋಡಿ ಬಿಡ್ಬಾರ್ದು ಎಸ್ ನಿಕಲ್ ಬಿದ್ದೋಲೆ ಯಾವತ್ತು ಮಾತೆಲ್ಲ ಬಾ ಒಲ್ಪಾಡ್ದು ಪೂರ್ಣ ನನ್ನ ಬಿಟ್ಟರೆ
ಓಕೆ ಓಕೆ ಎಸ್ ಸೂಪರ್ ವೆರಿ ನೈಸ್ ಓಕೆ ಒಂದು ನಿಮಿಷ ಒಂದಲೇ ಒಂದು ನಿಮಿಷ ಫುಲ್ಲೇ ಮಾತಾಡಿ ಅಣ್ಣ ಅಣ್ಣಿಗೆನಾ ಓಕೆ ಓಕೆ ನಿಗ್ಲೆ ಕಾರ್ಯಕ್ರಮ ಇಷ್ಟ ಅಣ್ಣ ಇಷ್ಟ ಅಂಡಿ ಕಾರ್ಯಕ್ರಮ ಇಷ್ಟ ಆದಿತ್ತಂಡ ಹಿಂಗೆ ಕಡೆಯತ ಚಪ್ಪಾಳೆ ಗೊರಳಿಯ ಕಾರ್ಯಕ್ರಮ ಇಷ್ಟ ಆದಿತ್ತಂಡ ಥ್ಯಾಂಕ್ ಯು ಮತ್ತೆ ಲಕ್ಕದಣ್ಣ ವಿಶ್ಗೆ ಬಲೆ ಅಂಚನೆ ಒನಸ್ತ ಕೌಂಟರ್ಲ ಓಪನ್ ಆತನ ಅಲ್ಪ ಒನಸ್ಲ ಮಲ್ಪ್ಲೆ ವೆಜ್ ಕೌಂಟರ್ ಒಂದು ಸೈಡ್ ಇಪ್ಪುಂಡು ಅಂಚನೆ ನಾನ್ ವೆಜ್ ಕೌಂಟರ್ಲ ಒಂದು ಸೈಡ್ ಇಪ್ಪುಂಡು ದಯಮಾಡಿ ತೂಲೆ ಅಂಚನೆ ಮಾತೆಲ್ಲ ನಾನು ಒನಸ್ಗೆ ಲಕ್ಕೊಡು ಅಂಚನೆ ಮಾತೆಲ್ಲ ಸಾಲ ಅದು ಬರ್ತದೆ ಹೊರನೆ ಲಕ್ಕೊಡ್ಚಿ ಸಾಲ ಅದು ಬರ್ತದೆ ಮದ್ರೆಗಿದ್ದು ಮನಸ್ಸು ಮಲ್ತದೆ ಕಾರ್ಯಕ್ರಮದ ಅಕ್ಕೇರಿ ಮುಟ್ಟ ಇಪ್ಪಲೆ ಬಂದಿಗೆ ಕೆಲವು ಬರ್ತರು ನಮ್ಮ DJ ಅಭಿಯಾನ ಎಲ್ಲ ಅರೆಗ್ಲ ಸ್ವಾಗತ ಉಂಡು ಬರೀ ಪುರ್ಲದ DJ ನಿಂತ ನಮ್ಮ ವೇದಿಕೆ ಅಂಚನೆ ಇದು ಪುರ್ಲದ ಡೆಕೋರೇಷನ್ ನಮ್ಮ ಸಾಯಿ ಡೆಕೋರೇಷನ್ ನಮ್ಮ ಬಾರಿ ಪುರ್ಲದ ಡೆಕೋರೇಷನ್ ಮಲ್ತಿನ ಅಂಚಿನ ಸಾಯಿ ಸಿರಾಜ್ ಅನ್ನಗ್ಲ ಉಡಲ್ದಿಂದಿನ ಸೊಲ್ಮೇಲು ಅಂಚನೆ ಸೌಂಡ್ ಸ್ಕೋರ್ನಿ ಅಂಚಿನ ದನಿಗಿಲೆಗ್ಲ ಉಡಲ್ದಿಂದಿನ ಸೊಲ್ಮೇಲು ಕನಕಾಂಬರಿ ನೀನು ಬಾರದೆ ಪೂಜೆಗೆ ಹೂವಿಲ್ಲ ಓ ಶ್ವೇತಾಂಬರಿ ನೀನು ಬಾರದೆ ಉತ್ಸವ ಸಾಗಲ್ಲ ಗೀತಾಂಜಲಿ ಹಾಲುಗೆಣ್ಣಿಗೆ ವಾರೆಗೆಣ್ಣಿಗೆ ಮೂರಗೆಣ್ಣಿಗೆ ನೀರಾಗಲೇನಿಲ್ಲ ನಿನ್ನ ಮೈಯ ಮೇಲಿನದು ಗಾಜಾಗಲೇನಿಲ್ಲ ನಿನ್ನ ಅಂದ ಚಂದ ತೋರಲು ಮಂಜಾಗಲೇನಿಲ್ಲ ನಿನ್ನ ಕೋಪ ತಂಪು ಮಾಡಲು ನಮ್ಮ ಪ್ರೋಗ್ರಾಮ್ ಪೂರ ಮುಗಿನ್ ನಾನು ಇಲ್ಲ ಬೇತಾನು ಒಮ್ಮೆಸನ್ನೇ ಕಟ್ಬೋತೀರಿ ನಮ್ಮ ಡ್ಯಾನ್ಸ್ ಪೂರ ಅದು ಇತ್ತೆ ಸೌಂಡ್ ಪೂರ ಮುಗಿ ಸ್ವಲ್ಪ ಸೌಂಡ್ಗೆ ಚಾನಲ್ ನಾವು ಬೇದಾನಿ ಈ ಬ್ಲಾಗ್ ನಿಕ್ಲೆಗೆ ಇಷ್ಟ ಆಗಿತ್ತು ಆಯ್ತು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅಂಚನೆ ಮಾತಾಡಲ್ಲ ಶೇರ್ ಮಲ್ಪ್ಲೆ ನೆಕ್ಸ್ಟ್ ಬ್ಲಾಗ್ ಇರ್ತಿಕ್ವ ಟೇಕ್ ಕೇರ್ ಬೈ ಬಾಯ್ ಸಿಯಾ ಗುಡ್ ನೈಟ್